Straight straight ಬತ್ತೆ ಒಂತೆ ಲೆಫ್ಟ್ ಕೊರಿಯ ಲೆಫ್ಟ್. ಹಾಂ, ಕೈಟ್ ಬಲ ಚಂದನೆ ಸಮ ಉಂಟು. ಹಾಂ, ಏರೇರ್ನ ಜಾಗ ಏರೇರೆ ಗಾವು. ಈ ಒಂಜಿ ಸರ್ವೇಗೆ ಸಂಕಲೆ ಬತ್ತನೆ ಅಂದ ಮರೆ ಒಯ್ತಿ ಬೆಟ್ಟಿಗೆ ಇಂಚಿ ಇಂಚಿ ದಾವಡೆ ಬರ್ಬ ತಿರಪಾಯ ಮರ್ಲೆ ಲೆಕ್ಕ ಮಲ್ತೊಂದು. ಒಂಜಿ ಅರ್ಧ ಸೆನ್ಸ್ ಅಂಚಿಂಚಂಡಲ ಒಂಜೆ ಕಾಲು ರಟ್ಟು ನೆನ್ನ. ಆ. ಇತ್ತೆ ತೂನ ಗೊತ್ತಾಪುಂಡೆ ಏತ ಆಪುಂಡು ಏತ ಇಂಜಿನ. ಆ. ಅತ್ತೆ ನಿಕಲ್ ಇತ್ತಲ್ಲ ಡಿಜಿಟಲ್ ದಮಲ್ ಪರ ಆಪುಜ ಈ ಸಂಕಲೆ ಬತ್ತು. ಓ. ಡಿಜಿಟಲ್ ಡಿಜಿಟಲ್ ಇತ್ತೆ ಪೊಸತ್ ಬೈದಿ. ಡಿಜಿಟಲ್ದ ಬೈದ್ ನಂದು. ಹಾ. ಆ ಜನ ಮಲ್ತಿನ ಜನನೇ ಸುರೂಟು ಮಲ್ತಿನ ತಾ ಜನ ಪೊರ್ಬುಳು. ಹಾ. ಆ ಜನ ಕಂಪ್ಲೀಟ್ ಸೋತು ಹೋತು ಮಲ್ಪೆರ ಮಲ್ತನ. ಇತ್ತ ಆ ಜನ ಲೆಪ್ಪುನೆಜ್ಜಿ ಇತ್ತ ಪೂರ ಸಂಕಲ ಕೈಟು ಬತ್ತನೇ ಅವನು. ಇತ್ತೆ ಸಂಕಲೆ ಈ ಗವರ್ಮೆಂಟ್ ದಕುಲ್ ಪೂರ ಒಪ್ಪುಜೇರ್ಗೆತ್ತೆ ಸಂಕಲೆ. ಅವು ಸಂಕಲೆ ನತ್ತು ಉಂದೇನು digital digital digital. Digital ಒಪ್ಪುಜೇರು ಅವು ಏತ್ ಬನ್ನಿ ಅನ್ನು. ಅಂದ. ಆಯ್ನ ಒಪ್ಪುಜೇರಿತ್ತೆ ಈ ಜನ ಮಲ್ತದ್ದು ಅಂತ ಕಾಸು ಮಲ್ತನ ಎಡ್ಡೆ. ಇಂದು ಜಾಗ ಮಾತ್ರ ತಿಮ್ಮಪ್ಪ ಶೆಟ್ಟಿನ ಪುದರಡು ಉಂಡತೆ. ಏ, ಎಂಚ ಗೊತ್ತಂಡಿ ರೇಕವು? ನೆಟ್ ಡಾಕ್ಯುಮೆಂಟ್ಸ್ ಬರೀತನತಿ ಇನ್ನು ಅಮ್ಮೇನೆ. ಅಂಜನ್ನ ಅಮ್ಮೇರ್ನ ಗುರ್ತೊಂಡು ನೋಡಿದೆ ನೀನು. ನೆಟ್ ಬರೀತೀನಿ. ಅಂದ. ಮೂಜಿ ಎಕರೆ ಜಾಗ ಮೂಜಿ ತಿಕ್ಕಡು ఉండವು. ಮೂಜೆ ಕಾಲು. ಹಾ. ಮೂಜೆ ಕಾಲು. ಕಾಲು ಐಟ್ ಪೋತಂತ ಡೌಟ್. ಮತ್ತೆ ಈ ಜನ ಇಂಚಿನ ಮಾರ ಸ್ವರೂಪ ಉಂಟೊಂದು ಇಂಚಿನ ನಾಯಿ ನಾಯಿದ ಸಂಕಲೆ. ಅತ್ತನ್ನ ಯಾನ್ ಪಣಂದೆ ಪಂದುಜೆ ಆಯನ ಒಂಜಿ ರೋಗ ದಾಯಕನಿಗೆ ನಾನು ಇಲ್ಲಾಲು ಒಯ್ಕಲ ಬೇತೆ ಬೇಲೆ ಪೋಪುಜೆ ಐಕೆ ಸಂಕಲ ಬತ್ತಾರೆ ಅರ್ಪಣೆ. ಓ ಅಂದ. ನಿಜ ಜನ ಎಡ್ಡೆ ಎಡ್ಡೆ ಕಲ್ತೆ ಏ ತುಲೆ ಕತ್ತು ಎಮ್ ಕಾಮ್ ಕಲ್ತೆ. ಎಂ ಕಾಮ್ ಆತುಂಡ. ಬೇಜನೆ ನರಮ್ಮಾಣಿಯವರೆಡು ಮಣಿಪುಣೇಜಿ ಬೆಚ್ಚಾಣ ಮಾತ್ರ ತತ್ತತ್ ನೆರ್ಪೆ. ಅಂಡ. ಇರು ಪಾತೆರ ಪೋಚಿ. ಪಾತೆರುಜಿ ಜಾಸ್ತಿ. ಏರು ಆ ಇಂಚ ಪಾತೆರು ನೆಜ್ಜಿ ಆಡ ಬಾಯ್ಡ್ ಬರ್ಪುನೆ ಬೊಡ್ಚಂದಿನ ಒಂದು ಬುಡ್ನ ಎಡ್ಡೆ ಶಬ್ದ ಇನ್ನು ಊಟ ವತ್ತುಪ್ಪ ಅಂದ ಆಡ. ಅಂದ. ಆಯ್ಕೆ ಆಡ ಪಾತೆರು ಪಾರ ಅಲ್ಲಿ. ಅಂಕೆ ಸರ್ವೇರೆ. ಹಾ. ಒಂದು ನಮ್ಮ ಸುರೂಕು ಸಂಕಲೆ ಪತ್ತಾರೆ ಕಲ್ಪೊಡಂಡ ನಾಯಿದ ಸಂಕಲೆ ಬತ್ತೋಡು. ಅವಾಗಲೇ ಇಲ್ಲ ತೋಜೋಣ ಅಂಚ ಗೊತ್ತಿತ್ತಿನ ಮಾತ್ರ ಬೇಲೆ ಅಯ್ಯೋ, ನಮ್ಮ ಪಂಡ್ರ ಬಲ್ಲಿ ಅವು ಗೊತ್ತುಪ್ಪುಣದೆ ನಮ್ಮ ಮನಸ್ಸುಡೆ ದಿವೋಡು ಮಿತ್ತದ ಅವು ನಿಜವಾದ ಪೊರ್ಬುನಕ್ಲ ಜಾಗ. ಪೊರ್ಬು ಎಂಕಲ್ನ ಉಲಾಯ್ ಪಾಡ್ದಿನ ಜಾಗವು. ಪೊರ್ಬು ಉಲಾಯ್ ಪಾಡ್ದಿನ ಅತ್ತು ಪೊರ್ಬುನ ಜಾಗಲ್ ನಿಕ್ಕ ಉಲಾಯ್ ಪಾಡ್ದಿಲ್ಲ ಕಾತನವು. ತೂಲೆ ಸರಿ ಸರಿ ತೂಲೆ ಸರಿ ತೂಲೆ ಯಾನ್ ಇತ್ತೆ ಎಂಕ ಸಂಕಲೆ ಬುಡ್ಚಿ ಎಂಕ ಡಿಜಿಟಲ್ ಬೋಡ್ ಡಿಜಿಟಲ್ ಡಿಜಿಟಲ್. ಪೊರ್ಬುನಕ್ಲೆ ಜಾಗ ಬೋರ್ತನಾತುಂಡು ಅಕ್ಲ ಜಾಗ ಮಣಿ ಪೂಜೆ ಆತೆ ಆತಂದ ನಿಕ್ಲೆ ಇಜಿನ ನಿಕ್ಲೆ ಅಲ್ಪದ ಜಾಗ ಮಿತ್ತ ಮೈತ ಉಂಡ. ಅಲ್ಲಿ ಊರುಂಡು. ಅವು ಪಾಡು ಮಿತ್ತ ಮೈತ ಜಾಗ ಉಂಡತ್ತ ಅವು ಅಕ್ಕಲ್ನ ಅವು ಇತ್ತ ಸಂಕಲ ಬತ್ತದ ಈಮೇಕ್ ಆತನ ಬಜಿ ಇದು ಅದು ನೇನು ದುಂಬಿಯರ್ ಸರ್ವೆ ಮಂದಿ. ದುಂಬು ಆರು ಒಂಜಿ ಸರ್ವೇಯರ್ ಪೊರ್ಬುಲ್ ಬತ್ತಿತ್ತೇರು ಆರು ಡಿಜಿಟಲ್ ಮಲ್ದಿನಿ. ಆರು ಪೊರ್ಬುಲಾತ ಆ ಪೊರ್ಬುಲ ಈ ಪೊರ್ಬುಲ ಸಮಾಜ ದೋಜು ಲೈಕ್ ಅಕ್ಕಲ್ನ ಜಾಗ ನಿಕ್ಲೆ ಹೋಯ್ತು ಮಾಡ್ತೀವಿ. G G G G. ಇರಾರು ಮನ್ಪ ಕುಲ್ಲೆ ಬಕ್ಕಡೆ. ಅಲ್ಲ ಉಪ್ಪಡು ಇರೇ ಕೊಂಚ ಜನ ಎಡ್ಡೆ ತಿಕ್ಕದುಂಡು ಮೂಲ ಕ್ರಿಕೆಟ್ ಅಂಪೈರ್ ಮನಿ ಇತ್ತನಲ್ಲ. ಹಾಂ, ಕರೆಕ್ಟ್ ಅಂಡ. ಹಾ? ಆಯ್ ಆಯ್ತಾರ ಇತ್ತ ಪರ್ಸನಲ್ ಎನ್ನ ಮತ್ತೆ ಸರ್ವೆಗೆ ಬಾರಪ್ಪುಂಡತ ಐಕಿಜ್ಜಂಬಿ. ಹಾ. ಕಾಂಡೆ ಪೋದು ಮ್ಯಾಚ್ ತಲುಪಬೋದು ತೈಪುಣೆ ಅவ்வಕ ತೊಪ್ಪಿ ಸರ್ವೆ ದಕ್ಕಲ್ಲ ಉಂಡ ಯಾನ್ ನಿಜವಾದ ದೀವೋಡು ಯಾನ್ ದೀಪೇನ ಇಜ್ಜಿ ಆಯ್ ಮ್ಯಾಚ್ ತಲ್ಪ ಗ್ರೌಂಡ್ ಡೀಪ್ ಎತ್ತ ಐನೆ ಪತ್ತೊಂಬರಕು ಆಡ ಪಾತ್ರೆ ಪೊಚ್ಚಿ. ಅಂಟಾಚೆ ಓಡೆ ಸಂಕಲ್ದ ಮಿತ್ತು ಉಂಟೊಂದಿನತ ಸಂಕಲ ಒಯ್ಪುವೆ ಒಟ್ರಾಚಿ ಅಲೆ ಅಲೆ ಆಯ್ ಪನ್ಪ ಎಂಜಿನ ಅಲೆ ಆಯ್ ಮಲ್ಪರ ಪೋಯಿನ ತೀಯರ ಬೇ ಬೇ ಬಂದ್ರತೆ. ಬೇ? ಬೇಲೆ ಅಲ್ಪುನತ್ತ ಅಂದ್ ಈರೇನುನತ್ತ. ಹಾ. ಅಂಚತ್ತ ಆಯ್ ಪಂಡ್ರೆ పోತೀನಿ ಆ ಬಕ್ಕ ಬಕ್ಕ ಭಯಂಕರ ಆ ವಿಷಯ ಬಜಿ ಬಾಯಿ ತತ್ತು ಬಟ್ ತತ್ತು ಬತ್ತೀರು ಜಾಸ್ತಿ ತತ್ತದೇ. ಮುರ್ಚಂದಿನ ಬಾತೇರು. ಅಂದ್ ಯಾಮಕ ಜನಕ್ಕೆ ನನಗೆ ಸೈಪುನಿ ಇರ್ ನಮ್ಮ ಇತ್ತ ಜಾಗ ಯಾನ್ ಇತ್ತ ಬಂಡತ್ತ ಒಬ್ಬರ್ಪುನ ಜಾಗನ್ ಈ ರಂಚನೆ ಕಾಲು ಕಾಲು ಬಂಡದು ಸೇರ್ಪಾದೆ ಒಂಜಿ ಎಕ್ಕರೆ ಜಾಗ ಇರ್ನ ಆತೀನಿ ಬಕ್ಕ ಇರ್ನ ಅಮ್ಮೇರ್ನೆ ಟಾತ ಇಜ್ಜಾಂಡ್. ಅವು ಏರ್ ಬಣ್ಣಿ ರೇಗ. ಬಕ್ಕ. ಏರ್ ಬಣ್ಣಿ ಅವು. ಬಕ್ಕ. ಎಜ್ಜಿ ಅವು ತಪ್ಪು ಅವು ಯಾನು ಓಲ್ ಬೋಡಂಡಲ್ಲ ಪಂಪೆ ಅವು ತಪ್ಪು ಮೂಜೆ ಕಾಲು ಎನ್ನ ಅಂಬೇರ್ ಮಲ್ದಿನ ಅವು. ಆ, ಅಮ್ಮೇರ್ ಮಲ್ತೀನಿ ಇಂಚನೆ ಇರ್ಲಕ್ಕನೆ ಇರುತ್ತೆ ಪನ್ಪು ಜರ ಕಾಲು ಜಾಗ ಅಂಚು ಒಯ್ಪುಗ ಕಾಲ್ದು ಜಾಗ ಇಂಚು ಒಯ್ಪುಗ. ಅಂಚು ಒಯ್ಪುಗ ಅಮ್ಮೇರ್ ಎನ್ನ ಎಡ್ಡೆ ಜನ. ನಾನು ಅಮ್ಮೇರ್ನೇ ಬುದ್ಧಿ ಬೈದಿನಿ ಇಜಿನ ಆ ಜನ ಈ ನಮ್ಮನೆ ಮಲ್ತು ಬಿಡ್ತು ಅಂದು ನನ್ನ ಆಲಯಿಂದ ಒಂಜಿ ಜಾಗ ಒಂದು ಸರ್ವೆ ಮಲ್ತು ಬಿಟ್ಟು. ಮುಲ್ತ ಐತ ಪರ್ಫೆಕ್ಟ್ ಉಂಡು. ಕರೆಕ್ಟ್ ಉಂಟು ದಾಲ ಬೀರು ಟೆನ್ಷನ್ ಅವಾಗ ಅಲ್ತ ಡಿಜಿಟಲ್ ಮಲ್ಪುಗ. ಇದು ಗೊತ್ತೊಂದು. ಅಲ್ತ ಡಿಜಿಟಲ್ ಮಲ್ಪುಗ ಅಲ್ಪ ಒಂಚೂರು ಕಾಂಟ್ರವರ್ಸಿ ಉಂಡು ಐತೆ. ಡಿಜಿಟಲ್ ಯಾನ್ ಕಾಣ ಇದ್ದೀರಿ ನಮ್ಮ ಡಿಜಿಟಲ್ ಮನ್ನೂರು ನಂಗೆ. ಯಾನ್ ಯಾನ್ ಪತ್ತೊಂಬ ರೂಪಾಯಿ ಯಾನ್ ಫೋನ್ ಮಲ್ಪೆ ಅವ್ರು ತಿರ್ತು. ಐನು ದಪ್ಪಿಯ ಐನು ಮರಲಿ ಪನ್ಪೆಂದು ಇಲ್ಲ ಮುಂಡು ಉಂಡು ಅಂತ ಸಂಕಲ ಮಾಡಿಬು. ಅದು ಆಯ್ಕೆ ಮರಲೆ ಬಂತಿನ. ಏರೆ ಅಂದೆ ಯಾನ ಆಯ್ನೆ ಅಲ್ಲ ಬೊಕ ಇರೇನು ಪಂಡ್ರೆ ಮರಲ ಐತೆ ಮರ್ತದ ಗೊತ್ತಲ್ಲ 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 ಅಂಜು ಬಾಯ್. ಮೆಲ್ಲ ಮೆಲ್ಲ ಓ ಸಂಕಲ್ ಇದೆ. ಬಲೆ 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 ಬಲೆ. ನಾಯಿದ ಸಂಕಲ್ ಎತ್ತವು ಓ. ಬಲೆ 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 ಇತ್ತೆ ಸರ್ವ ಅನ್ಪರೆ ಈ ದೊಂಬುದ ಬಿಟ್ಟು ಬಾರಿ ಬಂಗ ಬೈಯಾಡ್ ಬತ್ತು ಬಂತು ನಮ್ಮ ಡ್ಯೂಟಿ ಬಾರ್ರೆ. ಬಂಡ ಇಜ್ಜಿಡ ಕಾಂಡೆ ಸುರು ಮಲ್ತಿಜಿಡ ಆರ್ಲಾ ಪುಜಿ. ಅಜ್ಜಿ ಅವು ಪಂಡ ಇತ್ತೆ ಇಂದು ಆತನ್ ಅಂತ ಬೇತೆ ಓ ಐನು ಅಂತ ಮರ್ತದು ಕೊನೋ ಮಾರ ಈ ಎಂಕಿನ ಒಟ್ರಾಚ್ ಬತ್ತ ಹೋಗುನಿ. ಅತ್ತು ಇರಿನ್ ಕ್ಯಾರ್ ಮಲ್ಪುಜಿ ಅವು? ಇಜ್ಜ, ಒಂಚು ಬೆಚ್ಚದ. ಅತ್ತು ಒಂದು ಆಯನ ಇಲ್ಲಲೇ ಸರಿಜ್ಜಿ. ಆಯ ಏರೆಗ ಪ್ರಾಯದಕ್ಲೆ ಮೇಲ್ ಕೈ ಬಾರ್ದಿ ಐದು ಒಂಚೂರು ಬೆಚ್ಚ. ಏ, ಇರು ಜಾಗ್ರತೆ ಪೋಡು, ಇರೇಕ್ಲ ಪ್ರಾಯ ಉಂಡು. ಇಜ್ಜಪ್ಪ, ಆನ ಐಟು ಪಿಸತಿ ಬತ್ತೊಂದು ತಿರುಗು. ಆ, ಹಾ, ಹಾ, ಹಾ. ಆನೊಟ್ಟಿಗೆ ಬೇಲ ಅನ್ಪದ. ಒಂದು ಒಂದು 5 ಗಂಟೆದಲ್ಲ ಯಾವತ್ತೆ? ಏರು? ಅತ್ತು ಎಂಕೊಂಜಿ ನಾಟಕ ಬಾರ ಉಂಡು ಇನಿ, ತುಳು ನಾಟಕ, ಬೀಲದ ನಾಯಿ. ಇಲ್ಲದ ನಾಯಿ. ಬೀಲದ ಬೀಲದ ನಾಯಿ. ಹಾ, ಹೆಡ್ಡೆ ಹೆಡ್ಡೆ ನಾಯಿ. ಇಲ್ಲದ ನಾಯಿ. ಇಲ್ಲದ ನಾಯಿ ಅತ್ತಿಯೇ. ಮಗ? ಬೀಲದ ನಾಯಿ ಅತ್ತ. ಬೀಲದ ನಾಯಿ. ನಾಯಿದ ಬೀಲ, ನಾಯಿದ ಬೀಲ. ಎಂಕ್ಲ ಪುದರ್ ಅವುಂಜಿ ಪೋಡಿಯೆ ತೂವೊಡು. ತುಳೆ ತುಳೆ, ಅವ ಬೇಗ ಆಪುಂಡಿ. ಆಪುಂಡತೆ. ಬೊಕ್ಕ ಟೈಮ್ ಇದು ಮನ್ಪುಂಡು. 5 ಗಂಟೆದಲ್ಲ ಆವೊಡು. ಆಯ್ತಾ? ಹಾ, ಹಾ. ಇಲ್ಲ, ಅಕೌಂಟು ಬೋಡು ಅಕೌಂಟ್ ಎಂದ? ಓ, ಅಂಜಿ ಮಿತ್ತು ಪೋ, ಮಿತ್ತು ಪೋ. ಪೋಪುನಿ ಕೊಂಡು ಪೋಪುನಿ ಬೋರಿ ಬೈಲ. ಅವತ್ತು ಅಂಚತಿ. ಹಂಗ ಕಡೆ ಕಡೆ ಕೊರು, ಕಡೆ ಬಿಡು. ಹಾಂ, ಪೋ. ಅತಿ ಸಂಕಲೆ ಸರ್ವೇದಾರೆ. ಒಂದು ನಿಮಿಷ ಇರಡ, ಮರಲೇ ಇರ್ಲಕ್ಕ ಬಾತಿರ ಒಂದು ಇತ್ತನು ಮುಳ್ಳು. ಆಯ್ ಸೀದಾ ಪೋಪಿ. ಬೈ ಬೈ ನುಂಪ ಅಂಜನೆ ಪಾಡು. ಓ, ಅಂಪೇರ್. ಸಂಕಲೆ ಬುಡ್ಪ ಹೋಯ್ತಂದೆ, ಪೋ ನುಂಪೋ. ಹಾಂ, ಪಾಡು, ನಲ್ಲ ಪಾಡು. ಅವನು ಅಂಪಾರ್ ಒಡೆ ಪೋಂದುಂಡಿ, ಗೇಟ್ ಗೇಟ್ ತಪ್ಪಿದಾಯಿ. ಇಂಪಲೆ ಇಂಪಲೆ, ಗೇಟ್ ತಪ್ಪಿದೆ ಬಂಡ. ಇರೇಕು ಕರೆಕ್ಟ್ ಕನ್ಫರ್ಮ್ ಹೋಲ್ತುರ್ತುಂದು ಯಾ ಪನ್ಪೆ. ಒಲ್ತು? ನಲ್ಲ ಅಂಚೋಲ ಅಂಚುಕೊಂಡು ಮೇ ಓಯ್. ಯಾನು ರೋಡುಕು ಆಲ್ರೆಡಿ ಬಿಡ್ತೇನು ದುಂಬು ಗೆತೊನ್ನಗ. ಅಂದಿರೇ ಜೆಪಡಾರು ಅಂತ ಮುಲ್ಪ ಬಿಡಿಯಾರು. ಹಾಂ, ನಲ್ಲ ಹೋಯ್ಪು, ನಲ್ಲ ಹೋಯ್ಪು. ಹಾಂ, ಹೋಯ್ತು ಬತ್ತಿಗೆತ್ತೆ. ಓ, ತುಂಡಂಡಿ. ಆ, ಇಜ್ಜಿ, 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 ಇಜ್ಜಿ. ಇಡ ಬತ್ತೆ. ಪತ್ತೋಡ. ಹಾಂ, ಬತ್ತೆ. ಡೌನ್ ಡೌನ್ ಕೊಡು, ಡೌನ್ ಕೊಡು. ಆ నువ్వు ಕರೆಕ್ಟ್ ಉಂಡು. ಇತ್ತೆ ಪದ್ರಾಟ್ ಬಿಟ್ಟು ರೋಡ್ಗೆ పోతున్నತ್ತ. ಆ. ಈ ಜಾಗದನ್ನ ಪದ್ರಾಟ್ ಬಿಟ್ಟು ಹೋಗು. ಓ, ಒಂದು ಹೋಗು ಯಾಕಂದ್ರೆ ನಾನು ಜೀವ ಒಂಜಿ ಬಗೆ ಇತ್ತಡ, ಒಂಜಿ ಇಂಚು ಇಂಚಿನ ಬಾತೇರುವರೆಗೆ. ಅವು ಜೀವ ಎಂಕ್ ಡಿಜಿಟಲ್ ಬೋರ್ಡ್ ಒಂದು ಬಡ್ಚಿ. ಜೀವ ದೆತ್ತು ದಾನ್ ಅಕಲ್ಕೊಂಡು ಪೇರು. ಏರವು? ಇರಾಯ್ತು ಮಂಡ್ಯ ಚಾಲ್ಪ. ಏರ್. ಬಂಡ. ಹಾ. ನಿಕಲ್ ದುಂಬೆ ಉಲಾಯ್ ಪಾಡ್ತಿನೇ ಜಾಗ ಇದು ಗೌರ್ಮೆಂಟ್ ಈರೆಂಚಿನಿ. ಸರ್ವೇರೆ, ಸರ್ವೇರೆ, ಯಾನ್ ಈತ್ನೆಟ್ಟ ಮಣಿ ಬಂದೆ ಕುಲ್ಲಿಯೆ. ಇರು ದಾಲ ಪಾತೆಂಡಲ ಪಾತೆರ್ದಿಜಿ. ಒಂಜಿ ಇಂಚು ಎನ್ನ ಜಾಗ ಮುಣಿ ಅಂಚಿ ಕೊಣೆಯರು ಮಾರ್ಗೋಡು ಯಾನು ಜತ್ತಿನ ಎಲ್ಲ ಕುಜಿ. ಆತ ಜೆತ್ತನ ಅಕಲ್ ಮೇಲೆ ಲಾರಿಗೊನು ಆತ ಎತ್ತದಾಳ. ಏ ಅಣ್ಣ, ಓ ಅನ್ಪುಣ ನೇ ಇತ್ತ ಐವ ಸ್ಟಾರ್ಟ್ ಆಂಡತ್ತ, ರೋಡ್ದ ಬೇಲೆ ಆಪುಂಡತ್ತ. ರೋಡ್ ಸೈಡ್ ಇತ್ತಿನ ಅಕ್ಲು ಬೇಗ ಜಾಗ ಬಿಟ್ರೆ ರೆಡಿ ಉಳ್ಳೇರು ದಾಯ ಗೊತ್ತುಂಡ. ಇತ್ತೆ ಗೌರ್ಮೆಂಟ್ ಆತ ಕಾಸು ಕೊರ್ಪು. ಇರೇ ಕೊರ್ನ ಲಾಸ್ ಇಜ್ಜಿ. ಇಂದು ಇರ್ನಾನೆ ಅಂಡ ಇರೆಗೆ ಗ್ಯಾರಂಟಿ ಕಾಸು ತಿಕ್ಕೊಂಡು. ಈರು ಏರ್ನ ಕಾಸು ಉಲಾಯ್ ಜಾಗ ಉಲಾಯ್ ಬಾಡ್ತೀನಿ ಅಂತ ಅಂಡ ಇರೆ ಬಿಲ್ಕುಲ್ ತಿಕ್ಕು. ಇತ್ತೆ ಎನ್ನ ಎಂಕ್ ಗೌರ್ಮೆಂಟ್ ಕಾಸು ಕೊರ್ಪುಂಡು. ಹಾಂ. ಸೆನ್ಸ್ ಏತು ಗುರು? ಸನ್ಸ್ಗೆ ನಾನ್ ಸೆನ್ಸ್ ಕೊರ್ಪೇರು. ದಾದ ಬಾತಿರುವರಿ, ಗೌರ್ಮೆಂಟ್ ದನೆ ಒಂಜಿ ರೇಟ್ ಉಂಡು, ಆತು ಕೊರ್ಪೇರು. ಐದು ಹೆಚ್ಚ ಕೊರ್ರೆ ಆಯನ ಅಮ್ಮ ಆತು ಕೊರ್ಪುಣೆ. ಒಂಜಿ ನೀವು ಗೌರ್ಮೆಂಟ್ ದಾಖಲೆ ಒಂಜಿ ಅನೌನ್ಸ್ ಮಾಡ್ತಿಲ್ಲ. ಎಡ್ಡೆ ಕೊರಿಯರ್ಡ. ಹಾ. ದಾಲ ತೊಂದರೆ ಜಾನ್ ಒಂಚೂರು ಬುಡ್ಪೆ. ಇಂಜಿನ ಅಣ್ಣ ಮರ್ತದಾಂಡ ನಿಂದ ಅಲ್ಪ ಉಂತೆರೆ ಬಂದಿನತ್ತೆ. ಸೀದಾ ಬೈದೆ. ಓ ಬಾಯ್ ಬರ್ಪುಜ ಇಂಚಿನಕ್ಲೇನು ಬತ್ತೊಂದು ಎಂಚ ಬೇಲೆ ಮಾಡ್ಕೊಂಡು ಮಾರ್ರೆ. ಹಲೋ, ಇನ್ನೂ ಲಪ್ಲಿಕ್ಕೆ ಉಂಟು. ನೀನು ಅಷ್ಟು ಬೇಗ ಬಂದು ಸತ್ತದ್ದು ಯಾಕೆ ಅಲ್ಲಿವಾಗ? ನಾನು ಸತ್ಯ ಪನೋಡ ಸರ್ವೇರೆ, ಈ ಜನ ಖಾಲಿ ಕ್ರಿಕೆಟ್ ಇದ್ದು ಔಟ್ ಕೊರ್ರೆ ಮಾತ್ರ fit, neck fit. ಸತ್ಯ ಬೇಲೆ ಡೆಡ್ಡಿ ಇರು ಒಟ್ಟರಾಚ್ ಪಾತಿರಿ ಪೂಜೆ ಅಣ್ಣ. ತಪ್ಪು ತಪ್ಪೆ ಬಜ್ಜೆ ಲಕ್ಕಂಡಲ ಕಲ್ವೆ, ಕರ್ಕೊಂಬಿಡ ಲಕ್ಕಂಡಲ ಕಲ್ವೆ. ಅವು ಪಡು, ಅವು ಪಡು. ಇತ್ತೆ ಒಂದು ಇಂಚಿನ ಬಂಡರ್ ಇತ್ತೆ ಎಂಕ್ ತಿಕ್ಕುನ ತಿಕ್ಕೊಂಡು ಒಂತೆ ಬೊಂಡ ಮಲ್ಲಿಜಿ ಕಾಸು ತಿಕ್ಕಂಡ ಅನ್ ಬುಡ್ಪೆ ಅಂಡ. ಒಂದು ಅಗರಪುರ ಗಿರ್ತದ್ದು ಪೊಸತ್ ಕಟ್ರೆ ಕಾಸು ಕೊರ್ಪೇರ ಗೌರ್ಮೆಂಟ್? ಅವು ಕೊರ್ಪೇರಿ. ಅವು ಕೊರ್ಪೇರ. ಅವಾಗಲು ಕೊರ್ಪೇರಿ ತಲ್ ತಂದ. ಇಜಿಡ ಇಜಿಡ ಜನ ಉಂಡತ ಇರ್ಡ, ಜನ ಉಂಡತ ಇರ್ಡ. ಯಾನ್ they ಬರ್ಪ, ಯಾನ್ ಸರ್ವೆ ಮಲ್ತದೆ ಯಾನ್ ಬರ್ಲ ಪಕ್ಕ ಯಾನ್ ನೆಕ್ಸ್ಟ್ ಸರ್ವೆಗೆ ಬರ್ಪು. ಅತ್ ಗುರುತದ ಕುಲಿಯರ್ಲ ಇಜ್ಜರ? ಏರು? ನ್ಯಾಷನಲ್. ಎಂಕಲೇಕ ಎಂಕಲೇಕಲ ಇಕ್ಕೆಲ ಕನೆಕ್ಷನ್ ಇಚ್ಚಿ. ಎಂಕಲ್ ಜಾಗದ ಸರ್ವೆ ಮೇದ ಮೇಲುಗುರೋಣ. ಏಯ್, ಇಂಕು ಒಂಜಿ ನರಮನೆ ಮಣಿ ಬಿಜೆಪಿ ಮೇಗ ಡೈಲಾಗ್ ಕೊರ್ನ ಇಂಚ ಮಾಡಿ. ಹಾಂ. ಈರು ಇಡೀ ಲೋಕದ ಜಾಗನ ಬರೋಲ್ಲ ಅಪ್ಪುವರು ಸಂಕಲ ಇರುಡೆ ಐತು ಜಾಗುಂಡಿ. ಯಾನ್ ಬಾಡಿಗೆ ತರ ಇಲ್ಲ. ನನ್ನ ನಿಯತ್ತಡಿ ಏರು ಬೆನ್ಪದುಲಿ ಆಯ್ ಬಾಡಿಗೆ ದೇಟೆ ಉಪ್ಪು ಅತ್ತ ನಾನು ಒಂಜಿ ಐನ್ ಸಂತ ಮೂಜಿ ಸಂತ ಜಾಗಡಿ ದೆತ್ತು ಉಪ್ಪು. ಐಟೇ ಇರೇಕ ಕನಿಕರ ವಣ್ಪಿನ ಇಜ್ಜಿ ಜಾಗಲ ಅಪ್ಪುನಗ. ದಾಯ ಕನಿಕರ? ಗೌರ್ಮೆಂಟ್ ಗೆ ಇರು, ಗೌರ್ಮೆಂಟ್ ಗೆ ಪೋಪಿನ ಅಂಚನೆ ಪೂರ ತೂಪಿ ನೀರು. ಆ ಎಂಕಲ್ ಅಂಚನೆ, ಎಂಕಲ್ ನಿಯತ್ತಲು ಬೆನ್ಪುಣಿ. ಇತ್ತಿನ ಆ ದಿನ ಪೊರ್ಲುಡು ಬೆಂದನೆ ಯಾವ ఒక ಏರೇರ್ನ ಕಾಸುಗೆ ಆಸೆ ಪಡೋದು, ಇಡೀ ಬೊಕೊರಿಯನ್ನು ಲೂಟುದು, ಬೊಕೊರಿಯಾಗ ಮಲ್ತು ಕೊರ್ಪುನಿ ಐಟು ನಮ್ಮ ಕಮಿಷನ್ ನಾವು ಮತ್ತೆ ಚೆನ್ನ. ಉಡ್ಕ ಒಂದು ಸಂಕಲೆ ಉಂಡು ಗೆತ್ತ. ಸಂಕಲೆ ಈ ಲತ್ತು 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 ಲತ್ತದು ಕುದ್ಯ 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 ತರೆದು ಕುದ್ಯ ಒಂದು ಬರ್ಪುನಿ ತಂದವು. ಅಂದ ಅವು ಕುದ್ಯ ಕುದ್ಯ ಅನ್ನಕ್ಕೆ ಎಂಕಲ ಇನ್ನು ಜಾಗ ಇಂಚಲಪ್ಪುನಿ. ಅವು ಏತ್ತು ನಟ್ಟೆ ಪೋಪುಂಡು ಐದು ಪಕ್ಕ ಎಂಕಲ್ ಜೆಪ್ಪುನಿ ಬೇಲೆ ಅಲ್ಲ ಜೆತ್ತು ಜೆತ್ತು ಲತ್ತೊಂದು ಹೋಪುನಿ. ಎಂಚಿನೇ ಕರ್ಬ ಓಟೆ ತರೆ ಉಂಡು ಇಂದುವ ಕರ್ಬ ತರೆ ಎಂಚಿನ ಈತು ತೋರದ ರೋಡ್ ತರೆ ಉಂಡು ಬಂಡ ಉಂದಾಲ ಉಂದಾತ್ತಿರ್ನ ಲಾಟ್ ಓಟು ಕರ್ಬ ಬತ್ತಾವು. ಈ ಒಂಜಿ ಎಕರೆ ಜಾಗ ಈರು ಜತ್ತದ ಲಪ್ಪುನಾಂಡ ಇರೇಗ್ ಒಂಜಿ ನೂದು ಸರಿ ಜಪ್ಪಡು ಇರೇಗ್. ಎಂಕಲ ಐಕಲ ರೆಡಿ ಅన్న. ఉందా? ಎಂಕಲ್ ಪಿದಾಡ್ನಾಗ ರೆಡಿ ಆದೇ ಬರ್ಪುನಿ. చెప్పుండ చెప్పుని కుళ్ళుండ కుళ్ళుండ నమ్మక పూర జోకులే ಒಂಜೇ ಲೆಕ್ಕ ಜಾಗ ಲತ್ತು ಕೊರ್ರಪ್ಪುಂಡು. అయితే ಕೆಲವರು ಮದ್ಮೆ ಅದು పోయినాకలు ఎంకలే పొడిచింది పండు పేరు ఆ జాగ పలాయగా మెగ్గేగా పోపుండు. ఐకి ఎంకులు ఒనే ఎత్తి అవి అక్కలక్కలు పట్టు ఎంకులు మాత్రం సరువు ఎంచ మల్ప ಒಂಜೇ ಲೆಕ್ಕ ಎಂಚ ಜಾಗ ಲಪ್ಪೆರುಂಡ ಅಂಚನೆ ಲಪ್ಪುದು ಅಗಲೇ ಕೊರ್ದು ಪೋ. ಸರ್ವೇರೆ. ಆ. ಸಂಕಲೆ ಒಯ್ಕ್ ಪೂರ ಯೂಸ್ ಆಪುಂಡು, ಖಾಲಿ ಇಂಚ ಲಪ್ಪರೆ ಮಾತ್ರ ನಾವು. ಈ ಸಂಕಲೆ ಜಾಗ ಲಪ್ಪೆರೆ ಯೂಸ್ ಆಪುಂಡು. ಬೇತೆ ಸಂಕಲೆ ನಾಯಿ ಕಟ್ಟಬಾಡ್ರೆ ಆಪುಂಡು, ಅತ್ತ ನನ್ನ ಬೋರಿ ಕಟ್ಟಬಾಡ್ರೆ ಆಪುಂಡು, ಬಾತೆ ಆಪುಂಡು, ಮತ್ತೆ ಬೇತೆ ಕಟ್ಟಬಾಡ್ರೆ ಆಪುಂಡು, ಇರೆಲ್ಲ ಕಟ್ಟಬಾಡ್ರೆ ಆಪುಂಡು. ಎಂಕ್ ಬಡ್ಚಿ. ಅವು ಪಂಡ. ಅವು ಅತ್ತ ಅವು ಪೊಲೀಸ್ ದಕ್ಕುಲು ಕೋಳ ಪಾಡ್ದ ಅಕಲೇನ್ ಪರಲೆ ಸಮ ಪೇರು. ಅವು ಬೇತೆ. ಅವು ಬೇತೆ, ಅವು ಬೇತೆ. ಅವು ಸಂಕಲೆನ ಒಂತ ದಪ್ಪ. ಇದು ಇರೇಕ್ ನಮ್ಮ ಮೊಗಲ್ನ ಪುರ ಪಟ್ಲೆರಡ ಎಂಚ ಪುರ. ಎಂಕ್ ಪಟ್ಲೇರ್ನ ಮಾತ್ರ ಅತ್ತೆ ಅಮ್ಮಣ್ಣಾಯರ್ನ ಹೊಳ್ಳೇರ್ನ ಅಗರಿದಾರ್ನ ಮಾತೇರ್ನ ಹೆಚ್ಚಿನ ಆಕ ಕುರಿಯ ಗಣಪತಿ ಶಾಸ್ತ್ರಿ ಇಲ್ಲೇನ. ಅವು ಏರಿ, ಅವು ಏರು? ಆಟದ ಭಾಗತೀರ್ನ ಕಲತ. ಏರವು? ಸತೀಶ್ ಪಟ್ಲನ. ಅಯ್ಯೋ, ಆ ರತ್ತಿ ಯಕ್ಷಗಾನದ ರತ್ತಿ. ಮಕ. ಒಂದು ನಮ್ಮ ವಿಲೇಜ್. ನಮ್ಮ ದುಂಬುದ ಪರಾಕೈ ಪಟ್ಲೇರ್ ದುಂಬುಪುರ ಪಟ್ಲೇರ್ ನಕ್ಲೆ ಜಾಗಲ ಅಂತೀರ್. ಅಪ್ಪಗ ಮತ್ತೆ ಈ ಸರ್ವೇದೆ ಗಿರ್ವೇದೆ ಎಂದು ಮತ್ತೆ ಪಡೊಂದಿದ್ದ ಅಪ್ಪಗ ಅಕಲ್ ಯಾನ ಅಪ್ಪಗ ಅರ್ನ ಸಂಕಲೆ ಬರ್ತದೀನಿ ಯಾನೆ ಆಯ್ತಾ ಅಪ್ಪ ಕಡ್ತೀನಿ ಅವು ಕಲ್ತೀನಿ ಯಾನ ಉಳ್ಳಿ. ಇರು ಸಂಕಲೆ ಬತ್ತದಿತ್ತಾರ. ಅಂದು ಇಂದು ಕಪ ಇಂದು ಬೇಲೆ ಕಲ್ಪಂದೆ ಒಂದು ಓಡೆ ಬರ್ಪುಂಡು. ಇಂದು ಬೇಲೆ ಗೊತ್ತು ಬೋಡು ಅಂಚಾದ ಆಗ ನಾಯ್ದು ಗಡ್ಡೆ ನೆರ್ರೆ ಆಪುಂಡು ಇಜ್ಜಿನ ಆಪುಜಿ ನಮ್ಮಕ್ಕ ಉದ್ಯೋಗ ಗೊತ್ತು ಇಜ್ಜಿನ ಆಗ. ಇತ್ತು ಏತ್ ವರ್ಷ ಹೊಡ್ದಿಂಚಿ ಇರು ಒಂಜಿ ಸಂಕಲೆ ಕಟ್ಟೊಂದುಲ್ಲಾರ? ನಾನು 15 ವರ್ಷ ಶುರು ಮಾಡಿದೆ. 17 ವರ್ಷ ಹೊಡ್ದು ಸಂಕಲೆ ಬತ್ತೊಂದೇ ಉಲ್ಲಾರ, ನನ್ಲ ಸಂಕಲೆ ಬಿಡ್ತು ಜಾರಿ. ಸಂಕಲೆ ಬಿಡ್ತೆ ಐತೆ ಬೂಕ್ ಬತ್ತೊಂದೆ ಸಂಕಲೆ ತಾಯಿ ಬತ್ತೊಂದೆ. ನಿಕಲ್ ನೆಟ್ಟು 3 ಗುಣಿಸು 3 ಬಂಡ 8 ಯಾವ ಇಂಚ? ಅವು ದುಂಬುಡು ತಿಂಚ ಅಂಚನೆ ಮಲ್ತೊಂಬ ಇದ್ದಾರೆ ಎಂಕಲ್ ಅಂಚನೆ ಮಾಡೋಡು ಇತ್ತೆ 2 ಗುಣಿಸು 2 ಒಂದು ಬಂಡ 4 ಹೊತ್ತಾಪುನಿ. ಆ ಎಂಕಲ್ ಆಕಲು ತುಂಬಿ 5 ಒಂದು ಬಂಡದಿತ್ತಾರ ಎಂಕಲ್ 5 ಒಂದೇ ಬರೋದು. ಅವು ತಪ್ಪತ್ತ? ಆ ತಪ್ಪು ಒಂದು ಅವು ಹಿರೇಕಲೆ ಎಂಕಲೆ ಗೊತ್ತುಂಡು ಅಕ್ಲೆ ಗೊತ್ತು ಜೊತೆ ಆಕಲು ತುಂಬ ಸೆಟ್ ಮಲ್ತಿತ್ತೀನತ್ತ ಐತಿ ಈ ರೀತಿ ಮೂಜೆಯನ್ನು ಬತ್ತೊಂದು ಆಡ ಒಂದು ಪೂಜಾರ ಇತ್ತೆ ಮೂಜೆ ಕಾಲತ್ತ ಸಂತು ನು ಎಕ್ಕರೆ ಜಾಗ ಐಟೈತೆ ನೇಲು ಜ್ವರ ಇದು ಅಂಚನೆ. ಚತ್ ನಮಕ್ ಶಾಲೆ ಪೋನಾಗ 1 ಕೂಡಿಸು 1 2. ಹಾಂ ಅವು ಇರ್ನ ಸಾಲೆ. ಅಕ್ಕಲೆಗ್ ಅವು ಪಗ ಕಲ್ದಿನ ಇಂದುವೆ ವಿದ್ಯೆನೇ ಬೇತೆ. ಅವು ಇಂಚ. ಅಗಲ ಇತ್ತ ಇಂಚ ತೂತು ಪನ್ ಪೂಜಾರ ಆ ಇತ್ತ ಪತ್ರಟೆ ಕಾಲ ಅಂಡು ಇತ್ತ ಒಂಜಾರೆ ಅಂಡು ಇತ್ತ ಆಜ ಅಂಡು ಪನ್ ಪೂಜಾರ ಅವು ಕಾಲಿ ಆಕಸೊಂದು ತೂತು ಲೆಕ್ಕ ಅಂಚನೆ ಅಪ್ಪಗ ಅಕ್ಕಲ ಮಂಡ ಆ ನಮ್ಮನೆ ಇತ್ತು ಪರ್ಫೆಕ್ಟ್ ಬ್ಯಾಗ್ ಗೊತ್ತುಂಡ ಎಂಚ ಬಂಡಿನಕಲು 3 ಗುಣಿಸು 3 9. ಅವು ಹೆಂಗ ಯಾಂಕುಲು? ಅಕಲು 8 ಬಂತಿರ ತೌದಾಯ ಬಂತೀನಿ. ಹೇಗೆ? ಅವು ಕ್ರಮೇಣ ಅನಗ ಇರ್ಲೆಕ್ಕ ಅಂತೀನಿ ಅಕಲು ಬತ್ತೆ ಜಾಗ ಉಲಾಯಿ ಪಾಡುವ ಅಪ್ಪಗನೇ ಗೊತ್ತಾ ಐಕ ಅಕಲು 8 ಬಂತೀತೀನಿ. ಇಂಚ ಉದ್ದ ತೋಟೋಡು ಪೋನಾಗ ಅಲ್ಪ ಬಜ್ಜೈ ಗೂಂಕು ಬೊಕ್ಕ ಇಂಚಿನ. ಅಂದ ತೋಟದ ಜನ ದನಿ ಇರ್ಲೆಕ್ಕನೆ ಆದಿತ್ತಂಡ ಆಯ್ ಪುನಃ ತಲೆಕ ಉಂತೋನು ಯಾನ್ ಬಗ್ಗದ ಬಜ್ಜೆ ಬಜ್ಜಿ ನಾವು ತೂಪುಜೇನೆ. ಅವನು ತೂಪುಜೇನ. ಅವನು ಅಂಚನೆ ಅವು ಅಳತೆಲ್ಲ ಮಲ್ಪುಡಿ ಯಾನ್ ಪುನಃ ಏರೆಗೆ ಬಂದೀನಿ. ಈ ಜನಕ್ಕೆ ಅಭ್ಯಾಸ ಉಂಡವು, ಈ ಜನಕ್ಕೆ ಅಭ್ಯಾಸ ಉಂಡ. ಏರೆ ಆಯ್ ಬಜ್ಜೆ ಅತ್ತು ಅವಳು ಹಲುವ ಪೂರ್ಣಲ ಬೆಜ್ಜು ಜಾಯ್ ಪಂಡ ಹಾಗಿಲ್ಲಡೆ ಕೊನೊಪ್ಪನ ಅಭ್ಯಾಸ ಅಲ್ಲ ಇಜ್ಜಿ. ನಿಜ ಇರೆಗೆ. ಚಾ ಕೊರ್ನ ಬರ್ಪುಜೆ ಇರ್ ದಾದ ಅನ್ಪರ್ನೆ ಆಯ್ ಸಪ್ ಡೌಟ್ ಮರ್ದು ಬಾಡ್ದು. ಚಾತ್ತ. ಎಂಚಿನ ಎಟ್ಲ ಎಂಚಿನಲ ಆಯ್ ಕೊರ್ಲೆ ಆಯ್ ಬರ್ಲೆ. ಐಕೆ ಯಾನ್ ಚಾಮಲ್ಪರ ಪಂತು ಜಲ್ಪ. ಏರು ಅತ್ತು ಎಂಕ್ಲೆ ಬೊರ್ಚವು ಎಂಕ್ಲೆ ಬೊರ್ಚಿ ಅಂಡ್ ಆಯ್ ಪರ್ಪುನೆ ಇಜ್ಜಿ ಆಯ್ ಭಯಂಕರ ಡೌಟ್ ಆಯ್ ಒಂದ ఆయన బొడ్డది మునిపోదాల వామంజూర్ దత్తి ఏరేನು ಪನ್ಪುನಿ ವಾಮಂಜೂರ್ ಮೇನ ಬೊಡ್ಡದಿ ನೈಜೀರಿಯಾದ ಮೇಲೆ ಮದ್ಮ್ಯಾತಿನಿ ಮಸಾಜ್ ಮಾಡ್ತಾರೆ. ಅವೇ ಮಾರ ತೂನಗ ಈತು ಟೆನ್ಷನ್ ಉಂಡು ಮೋನೆಡು ಒಂಜಿ ತೆಲಿಕೆ ಇಜ್ಜಿ. ತೆಲಿಕೆ ಅವನ್ನತ್ತೆ ಮಸಾಜ್ ಸ್ಟಾರ್ಟ್ ಮಾಡಿ ತೆಲಿಪುನಿ ಬೇತದಾಲ ಜಾಯನ ಫುಲ್ ತೆಲಿ ಇಲ್ಲಡೆ ಗೊತ್ತೆ. ಇರ್ನ ಮಸಾಜ್ ಮಲ್ದಲ್ಲ ಅಲ್ಲಿ? ಚೆಕ್ ఆయన ಬೊಡಿದೆ ಎನ್ಕೋಡಿ ಮಾತ್ರ ಒಟ್ರಾಚ್ ಬರ್ತಾರೆ. ಅತ್ ಇಲ್ಲಡೆ ಪೋತ. ನಾನು ಇತ್ತಿನ ವಿಷಯ ಬನ್ನಿ. ಇಲ್ಲಡೆ ಪೋತ ಬಂಡರಿ. ಇಲ್ಲಡೆ ಒಂದಿನ ಪೋತೀನಿ ಮೇಲೆ ಲೆಪ್ಪರೆ ಅಂದ್ మీ ಕಾಣ ಪತ್ತೊಂಜಿ ಗಂಟೆ ಬರ್ಪುನ ತೋಜಿ ಮಾರ್ರೆ ಪಕ್ಕ ಇಲ್ಲಡೆ పోయి ಇಲ್ಲಡೆ ಬಂದಾಗ ಎಣ್ಣೆ ಪೂಚಿ ಇದ್ದೆ ಅಂಚಿನೆ. ಅಂಚೆ. ಆಂಡ ನೇನು ಅಲ್ಪ ಕಟ್ಟದಿಲ್ಲ ಗಾಡ್. ಪೋ ಪೋ, ಓಕೆ, ಪೋ ಪೋ ಪೋಡೆ. ಮತ್ತೆ ನಮ್ಮ ಪಾತೆರಂದು ಕೂಡ ಇಂಚೆನಾಂಡು ನಮ್ಮ ನಾಟಕ ಬಾರಂಡ 5 ಗಂಟೆಗೆ ನಮ್ಮ ಅವು ಒಂಚೂರು ಅಲ್ಪ. ಅವನಿಗೊಂದು ಅಲ್ಪ ಗಾಡ್. ಸರ್ವರೆ ಅಲ್ಪದ. ಅನ್ಪ ಕುಲ್ಲಿ ಆಯ್ತು, ವಾಡುಂದು ಕಾತಿನಿ. ಓಡಿಯಾ ಪುಂಡಿ ನೈಜೀರಿಯಾದ ನಂಬರ್ ಆಪುಜಿ. ನೈಜೀರಿಯಾ ಆನ ಬೊಡೆದಿ ಮೂವೆ ನೈಜೀರಿಯಾ. ಅಲ್ಲ, ಒಂಚೂರು ಪಂಡು ಕೊರಂಡ ನಮ್ಮ ಬಾರಿ ಕಷ್ಟ ಆತಿ. ಅಲ್ಪ ಅಲ್ಪ ಒಬ್ಬ ಬ್ಯಾಂಗ್ಳೂರ್ ಪೂರ ಹಾಕಲ್ಲ, ಲಪಡದು ಓಡಿರು. ಅಲ್ಲ ಪೂಜೆ, ನಮ್ಮ ಎಡ್ಡೆ ಎತ್ತನ ಊರು ಸಮ ಉಂಡು. ಈರ್ ಈರ್ನ ಈ ವಿದ್ಯೆನ ಈ ವೃತ್ತಿನ ಏರೆ ಕಾಂಡಲ್ಲ ಕಲ್ಪಾದರ. ಕಲ್ಪಾರಲೆ ಇಂಚಿನ ಎಕರ್ದ ತೂಯ್ದಾನವ್ರೆ ಬೇಲೆದಾಯನು. ಅಂಚಿನಕ್ಲೆ ಕಲ್ಪಾರ ಆಪುಂಡ? ಅವು ಕಲ್ಪಾರತೆ ಕಲ್ಪೆರೆ ಮನಸ್ಸು ಬೋಡು, ಅಪಗ ಕಲ್ಪ. ಒಂಚೂರು ಡೌಟ್ ಉಂಡು, ಈರು ಆ ಜನ ಅಂಚನೆ ಬೋಂದೆ ಮಲ್ತು ಬಿಡ್ತಾರ ಬಣ್ಣ ಇಜ್ಜಂಡ ಈರೇನು ಬೀಟ್ ಮಲ್ಪ ಜಾವು ಜನ. ಆಯ ಪುಟ್ಟುನಗನೆ ಬೋಂದೆ ಅಂದಾನೆ ಸಾಯ್ಪುಣೆ ఆయన ಅಪ್ಪೆಮ್ಮೇನೆ ಬೆರಿವತ್ತು. అవులాంది. ಪೋ ಬಣ್ಣದ. అవులాంది, ಇಜ್ಜಂಡ ನೈಜೀರಿಯಾದ ಕಳ್ಳ ಮದ್ಮೆ. ಲೇ, ಇರ್ನ ಫಲ ಏನ ಅಲ್ಪ ಸರ್ವ ಕಲ್ಲು ಉಂಡತ್ತ, ಅವನ್ ತೋಚ್ ಪಲ್ಲ ಎಂಕ ಅಲ್ಪ ತೂವಡ್ದೆ ಬಂಡ ಅಲ್ಪ ಕಾರ್ನರ್ ಜಾಗ ಉಂಟು. ಬಲೆ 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 ಬಲೆ, ಅವೇನು ಒಂಜಿ ತೂದು ಬೊಕ ನಮ್ಮ ನಾಟಕ ಪೋಯ್. ಜನ ನಾಟಕದ ಮರಳು ಅವಾ ಇಂದು ಅಂಡ ಪರ್ಫೆಕ್ಟ್ ಉಂಡು. ಇರ್ನ ಫಲಾನ ಜಾಗ ಏತ್ತು ಪೊರ್ಲುಡು ಕಲ್ಲು ಕಟ್ಟಿದೆ. ಇಂದು ಆನಿ ಪಾಡ್ದು ಪೋತಿನ ಕಲ್ಲು. ಸರಿ ಉಂಡವು. ಸರ್ವೇದ ಕರೆಕ್ಟ್ ಉಂಡಲ್ಲಿ. ಓ. ಪರ್ಫೆಕ್ಟ್ ಮಲ್ತಿ ಬೊಕ್ಕ ಇಂಚ ಮಲ್ಪು, ನಮ್ಮ ಬೊಕ್ಕೋರಿಯನ್ನ ಜಾಗ ಮಲ್ಪುನತ್ತು ಅವೇ ತೋಳೆ ತೋಡು ನೀರು ಪೋಪಿಲಕನೆ ಅಂಡತಿ ಗೊತ್ತಾಪುಜಿ. ಜಾಗ ಆಮೇತ ಜಾಗ ಹಾಕ್ಲೆ, ಈ ಮೇತ ಜಾಗ ನಿಕ್ಲೆ ಎಂಜಿನ ನನ್ನ ನಾಡು. ಅತ್ತೆ ನೆಟ್ ಸರ್ವೆ ಮಲ್ಪುನಾಗ ಮರತ ಲೆಕ್ಕ ಬರ್ಪುಂಡ. ಮರ ತೈರು ಬೆಚ್ಚ ತಕ್ಲೆ. ಅತ್ತೆ ಮರತ ಐಟ್ ಬರ್ಪುಂಡು, ಡಿಜಿಟಲ್ ಏತು ಮರ ಉಂಡು ಬರ್ಪುಂಡು. ಬರಡು ಬರಡು, ನಾ ಇಂಕಲ್ನ ಸಂಕಲಟ ಬರಪುಜಿ, ಸಂಕಲನ ಒಲ್ಲ ಕಟ್ಟುವಾರ್ದು ಹೋಯ್ ಪೋಡು ಆತು. ಐತೆ ಯಾನ್ ಈತ್ ಪೂರ ಖರ್ಚು ಮಲ್ತದ ಇರೇಕ್ ಎಂಚಿನ ಅಂದ. ಈ ಐನೂರು ತುಂಬ. ಉಂದೆ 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 ಡಿಜಿಟಲ್ ಉಂದೆ ನೆತ್ತೋಲೆ ಎಂಕ್ ಎಂಕ್ ನೆಟ್ ಒಂಜಿ ಮಲ್ತು ಕೊರ್ಲೆ ಅಣ್ಣ, please please please. ನಿನ್ನ ನಾ ಇನ್ನು ಏರಿಯಾ- ಮೂಜೆ ಕಾಲು ಒರಿಯೋಡಂಡ ಈ ಡಿಜಿಟಲ್ ಒಂಜಿ ಮಲ್ತು ಕೊರ್ಲೆ ಅಣ್ಣ, please please. Private ಬೇಲದೆ. ನಿಂಡ ಐನ್ ತುಂಬೊಂದು ಬರ್ರೆ ಏರ್ ಬಂಡಿನಿಯಾ. ಗಾಡಿ ಲೋಡ್ ಮಾಡಿ ಬರ್ಚಾ. ಗಾಡಿ ಲೋಡ್ದು ಬಂದು ಬಂದು ಅಮ್ಮ ಎಂಬೆ ಪಂಡೆ ಅಂದು ತುಂಬೊಂದು ಬೈತೇನೆ. ತುಂಬ ಬನ್ನೇರು. ಏಲ್ಪ ಗಾಡಿ ಇರ್ತಿಲ್ಲ, ಅವು ಶನಿವಾರ ಅದು ಅವು ಬೇತೆ. ಅಪ್ಪಂಡ ಇರೇ ಗೊತ್ತುಂಡು ಡಿಜಿಟ್. ಅವು ಪ್ರೈವೇಟ್ ಬೇತಕಲು ಡಿಜಿಟಲ್ ಲೆಕ್ಕಕ್ಕೆ ಲೈದೇರು ಅವು. ಎಂಕಲ್ ಶನಿವಾರ ಐತಾರ ಪೋಪ ಲೆಕ್ಕವು ಅಂಚಾದ ಪೋಪನಿ. ಇಂದೇ ಜಾಗಿತ್ತು ಎಂಕಲ್ ಸಂಕಲ ಲತ್ತಾತ ಐಟ್ ದಾಲ ಇರೇ ಪರಕ್ ಬುರುಚಿ ಕರೆಕ್ಟ್ ಬುರ್ನು, ಡಿಜಿಟಲ್ ಕರೆಕ್ಟ್ ಬುರ್ನು, ಐಟ್ಲ ಕರೆಕ್ಟ್ ಬುರ್ನು. ಬೊಕ್ಕೊರೆಣ್ಣ ಜಾಗ ನಂಗೆ ಉಲಾಯ್ ಪಾಡ್ ದಾದಾರುಂಡಿ ನಮ್ಮ ಜಾಗಂದಾನೆ ನಮ್ಮ ಪೋಣ ಕೊನಪನ ಇಜ್ಜತ್ತ. ಇತ್ತಿನ ಜಾಗನ ಒರ್ತೊಣ್ಣಕ್ಲು ಬಾರಿ ಕಮ್ಮಿ. ಕೆಲವರು ಎಂಚಿನ ಮಲ್ಪೇರು, ಹಿರಿಯಾಕ್ಲು ಮಲ್ತು ಪಾಡ್ದೇರು, ಐನು ಮುಕ್ಕು ತಿಂದು ಪೋಪೇರು. ನಮ್ಮ ಅಂಚ ಮಲ್ಪೇರು ಬಲ್ಲಿ. ಇತ್ತಿನ ಅಕ್ಲು ಜಾಗ ಇದ್ಯಾಂದಿನ ಅಕ್ಲಿಗೆ ನಮ್ಮದಲ್ಲ ಹೆಲ್ಪ್ ಮಲ್ಪೊಡು, ಜಾಗಡ್ಲ ಹೆಲ್ಪ್ ಮನ್ಪೊಲಿ ಪಾಪದಕ್ಲೆ. ಕೆಲವರು ಎಂಚಿನ ಅಂದಿಗೆ ಉಂದಿ ಅನ್ನ ಉಂದಿ ಅನ್ನ ಎಲ್ಲಂಜಿ ಜೆಪ್ಪುನಗ ತಾನೆ ಪನ್ಪುಜೆ ಉಂದಿ ಅನ್ನ ಅಂದು ಅಪಗ ಉಪ್ಪುಜೆ ಐಕ್ ನೆನಪುದಿಲ್ಲ. ಜಾಗ ಅವಡು ಸೊತ್ತಾವಡು ನಮ್ಮ ಓಲಜ್ಜಿ ನಮ್ಮ ಬಿನ್ನೆರಾದ ಬೈದ ಬಿನ್ನೆರಾದ ಪೋಪ ಇತ್ತಿನ ಆತ ದಿನ ಖುಷಿ ಟುಪ್ಪುಲಿ ಗೊತ್ತಾಂಡತೆ ಇತ್ತ ಬೆಚ್ಚ ಆಪುಣ ಜನಕ್ಕೆ. ಬಾಡಿಗೆದ ಇಲ್ಲಿ ಇತ್ತಿನ ನೆಟ್ ಅಂಡ್ ಇಜ್ಜಿಡ ಪಾತಿರ್ದು. ಹೋಗಿ. ಹಾ. ಜಾಗದ ಸರ್ವೆ ನಂಬರ್. ಅದು 3512 ಲಾಸ್ಟ್ ನಂಬರ್ ನವ್ವೆ. ಹೋಯ್ತಾ? Phone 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 number ಲವ್ವೆ. ಇರು ಬೆಚ್ಚದಕ್ಕೆ ಲೆಕ್ಕ ಬಾತೇಳ್ಚು ಮಾರ್ರೆ, ನೆಟ್ ಇತ್ತಿನೇನು ಬಗಲ್ಲಿ ಅವೇ ಒಟ್ಟು ಕಾಮಿಡಿ ಅವಡೊಂದು. ಅಂಚತ್ತಿ. ಒಂಜೇ ಲೆಕ್ಕ ಎಂಚ ಜಾಗಲ ಅಪ್ಪೆರೊಂಡ ಅಂಚನೆ ಲಪ್ಪುದು ಅಗಲೆ ಕೊರ್ದು ಬೋಡು ಅಂಚೋ ಲೆಕ್ಕ. ನೆಕ್ಸ್ಟ್ ಕ್ವಶನ್. ಅವು ಸ್ಟ್ಯಾಂಡ್ ಏನು. ಅರ್ನ ಇಂಚಿನ ಇನ್ಫಾರ್ಮೇಶನ್ ನನ್ನ ನೆಕ್. ಅವು ಇಜ್ಜಿಂದ ಅನ್ನ ದಾಲ ಅಲ್ಪೆರ ಆಪಿಜಿ. ನೆಕ್ಸ್ಟ್ ಕ್ವಶನ್ ಇರ್ನ ಉಪ್ಪುನಿ ಜಾಗದ ಮೆಗ್ಗಿ ಪಲಯನ ದಾದ ಮಲ್ಪು ಅಡೆ ಬೆಲೆ. Okay. Be like Bola.